ಹಾಯ್ ನಮಸ್ತೆ ಮಾತಿರೆಗ್ಲಾ ಪುಲ್ಯ ಕಾಂಡದ ಸೊಲ್ಮೇಲು ಮಸ್ತ್ ದಿನ ಬೊಕ್ಕ ವ್ಲಾಗ್ ದೊಟ್ಟಗೆ ಬರನೊಲ್ಲೆ ಅಂಚ ಮಸ್ತ್ ದಿನ ಅಂಡ್ ವ್ಲಾಗ್ ಪೂರ ಮಲ್ಪಂದೆ ವಿಡಿಯೋ ಮಲ್ಪಂದೆ ಅಂಚ ಇನಿ ಒಂಜಿ ವ್ಲಾಗ್ ಮಲ್ಪಕಂದು ಇನಿ ಎನ್ನ ಮಗನ ಪುಟ್ಟು ದಿನ ಅಂಚ ಅದು ಒಂಜಿ ವ್ಲಾಗ್ ಮಲ್ಪಕ ಬಂದು ಬೊಕ ಇನಿ ಮಹಾಶಿವರಾತ್ರಿ ಪರ್ಬದ ಎಡ್ಡೆಪ್ಪುಲು ತಲೆ ಮೂಲು ಬೊಟ್ಟೊಂದಲ್ಲಿ ದುವಿ ಮಾತಿರ್ಲ ದುವಿನ ಬಡ್ಡೆಗೆ ವಿಶ್ ಮಲ್ಪಲೆ ಅವೇ ಅಲ್ಲೇ ಬಡ್ಡೆ ಬಾಯ್ ಕಾಣೆಲ್ಲ ಹಾಕದು ಆಯ್ನ ಒಂಜಿ ಬೊಟ್ಟು ನಾನು ಪತ್ತೊಂದು ಬೊಟ್ಟೊಂದು ಹ್ಯಾಪಿ ಶಿವರಾತ್ರಿ ಬಿ ಹ್ಯಾಪಿ ಶಿವರಾತ್ರಿ ಶಿವರಾತ್ರಿ ಇಲ್ಲ ವೈದಂಡಿನಿ ಇಂಚಿಡು ದುವಿನ ಬಡ್ಡೆ ಇಂಚಿಡು ನಮ್ಮ ಗ್ರಾಮದ ದೇವರನ ಜಾತ್ರೆ ಎಲ್ಲ ಅವನುಂಡು ಮಧ್ಯಾಹ್ನ ಅಡೆ ಪೋಡ್ ಬಂದು ಅಂಚ ಮಧ್ಯಾಹ್ನ ಅಡೆ ದೇವಸ್ಥಾನ ಪೋಡ್ ಬಂದು ಎನ್ನದ ದಾದಾಪನ ಗೊತ್ತುಜಿ ಕಾಂಡೆ ತಿಂಡಿ ಚಪಾತಿ ಧ್ರುವಿನ ಫೇವ್ರೆಟ್ ಚಪಾತಿ ಮಲ್ದ ಚಪಾತಿ ತಿಂದು ಲಾಂಡ್ ಅಂಜ ಚಪಾತಿ ಮಲ್ದ ತಿಂದ ಚಾ ಪೂರ ಬರ್ದು ಬಂಜಿ ಗಟ್ಟಿ ಆಯ್ಬಕ್ಕ ವ್ಲಾಗ್ ಇನಿ ಮಲ್ಪುಗ ಪಂದೆನ್ನಿ ಅದೇ ಪನ್ ಮಸ್ತ್ ದಿನ ಉಂಡು ವಿಡಿಯೋ ದಾನಿ ಬರ್ಪುಜಿ ದಾಯಕಿ ವಿಡಿಯೋ ಮಲ್ತೊಂದಿಜ್ಜರು ಇಂದಕ್ಕೆ ಏನಂದಿಲ್ಲೇರು ಅಂಚ ದಾಯಿ ವಿಡಿಯೋ ಮಲ್ತೊಂದಿಜ್ಜಿಂದ ಈ ವಿಡಿಯೋದ ಎಂಡೆಡ್ ಪನ್ಪೇನ್ ದಾಯಕಿ ಅನೀತ ದಿನ ವಿಡಿಯೋ ಮಲ್ಪರೆ ಆತಜಿ ಪಂದು ಅಂಚ ನಿಕೊಲುಟ್ಟಿಗೂ ಶೇರ್ ಮಲ್ಪೆ ಬಂದು ಅಂತೆ ಬ್ಯುಸಿಲಿರ್ತದೆ ಅಂಚ ಅದು ವ್ಲಾಗ್ ಪೂರ ಮಲ್ಪರೆ ಬಂಗಾಣ್ ಅಮ್ಮ ಬೈದೇರು ಕಾಡೆ ಬೈಯಾಡು ಪಾಲೆದ ಬರ್ಡೇದಿಂದು 5 ವರ್ಷದ ಬರ್ತಡೇ ಪಂಡ ಗ್ರ್ಯಾಂಡ್ ದಾಲೆಜ್ಜಿ ಉಂಗುಳು ಬರ್ತಡೇ ಗ್ರ್ಯಾಂಡ್ ಮಲ್ಪುಜ ಜೋಕುಲ್ನ ಒಂಜಿ ದಿನ ಬರ್ತಡೇ ಗ್ರ್ಯಾಂಡ್ ಮಲ್ಪುನ ಎಂಕ್ಲೆದಲ್ಲ ಆತು ಒಂದು ಕೇಕ್ ಅಂತೀನಿ ಅಂಚ ಕಟ್ ಮಲ್ಪುನು ಬೊಕ ಅಮ್ಮ ಬೈದೇರು ಕಟ್ ಮಲ್ಪುನು ತಿನ್ಪಿನಿ ಅತಿದುವಿ ಅಮ್ಮ ಗುಡ್ಡೆ ಬೈದೇರು ಎಂಕಲ್ನ ಗುಡ್ಡೆಡು ದುವಿ ಚೂರು ಅಂತಲೇ ಎಂಕಲ್ನ ಗುಡ್ಡೆಡು ಸರ್ಕ್ಯೂಟ್ ಆದಿತ್ತನು ಶಾರ್ಟ್ ಸರ್ಕ್ಯೂಟ್ ವಯರ್ದ ಅಂಜಿಡೀ ಗುಡ್ಡೆ ಪೊಸುದು ಉಂಟುಲಿ ನಿಗೋಲು ವ್ಯೂ ಎಡ್ಡೆಂಡು ಬನೈತರದ ವ್ಯೂ ತಪಿ ರೋಡು ಏತು ಬಂಗ ಉಂಟುಲಿ ಅಮ್ಮ ಅಡೆ ಪೋತೇರು ಸುಮಾರು ನೊಂಗು ದಿನ ಕನಕ ಮಾತ ಉಂಡು ಕನಕ ಅಂದು ಪೋತೇರು ಮರಣೆಂಚೂರು ಕಂದುಂಡು ಎಂಚೂರು ಕನಕನ್ಕ ಒಂಚೂರು ಮಗಲೆಗ ಕನಕ ಮೂಲ ಒಟ್ಟು ಮಲ್ಪುಗ ಬಂದು ದಿಕ್ಕೆಲ್ಗು ಅಂಡ್ ಅವು ಕನಕ ನುಂಗುದು ಒಂಥರ ಪಂಡ 2-3 ಸಲ ಹೂ ಬೊಸುದು ಒಂದು ಅದು ಗೊತ್ತು ನಂಚ ಅದು ಆತದ ಅಲ್ಲ ಖಾರದ ಕನಕ ಹತ್ತು ಕೆಲವು ಅಕೇಶಿದ ಪುರ ಉಂಡು ಕಡ್ಪರೆಗ್ಲ ಮಿಷಿನ್ ಬೋಟ್ ಕಬದ ಉಪ್ಪದ ಉಂಡು ಮಾತ್ರ ಅಂಚಾರ ಅಡೆ ಪೋತಿರಿ ತ್ಯಾನ್ಲ ಪೋಡಡೆ ಹೋದು ಕನಕನ್ ಪಸಂದ್ ಬರೋದು ಅರೆ ಬತ್ತಿನ ಬೇಲೆ ಮಲ್ಪಲ್ಲ ಕಣೆ ಬೊರ್ಚಿ ಬಂಡಲ್ಲ ಪೋತಿರು ಮಿಯರೆಗು ಬೆಂದೂರು ಸೂ ಮಾಡ್ದೆ ಆಯ್ಗ ಎಣ್ಣೆ ಪೂಜಿದೊಂಜಿ ಮೀಪಾಗ ಬಂದಿನಿ ಬಡ್ಡೆದಾಯಕ ವ್ಲಾಗುನು ಏರ್ ಪೂರ ಮಿಸ್ ಮಲ್ದಾರ ಅದೇದಿದ್ದು ಸಾರಿ ವ್ಲಾಗುನು ಕೆಲವರು ಬೋಡಾ ವರ್ಷ ತೂಪಿನಾಗು ಇರ್ತಾರೆ ಆಯ್ತು ಎಡಿಟ್ಲ ನಾವು ವೀಡಿಯೋ ಬತ್ತಿಗೆ ತೂಪಿನಾಗುಲ್ಲ ಇರ್ತಾರೆ ಅಂಚದು ಸಾರಿಗೇನೆ ವೀಡಿಯೋ ಈತ ದಿನ ಬರಂದಿನ ಆಯ್ತು ಅಂಚ ಒಂತೆ ಬ್ಯುಸಿ ಪರಬೋದು ಅವು ದಾಯಗ್ ವೀಡಿಯೋ ಮಲ್ದಜಿ ನಾನು ವೀಡಿಯೋ ನಿಗಲೆಗು ಈ ಒಂಜಿ ವೀಡಿಯೋದ ಎಂಡೆಡ್ ಪನ್ಪೆ ಅಂಚ ಈ ಒಂಜಿ ವ್ಲಾಗ್ನು ಕಂಟಿನ್ಯೂ ಮಾಡ್ಬೇಕು ದೇವಸ್ಥಾನ ಎಲ್ಲ ಪೋರಂಡಿನಿ ಶಿವರಾತ್ರಿ ಬಯ್ಯಗಳ ದೇವಸ್ಥಾನ ಪೋರಂಡು ಕೇಕ್ ಕಟ್ಟಿಂಗ್ ಉಂಡು ವಿನ ಅಂಚ ವ್ಲಾಗ್
ಕಾಫಿ ಹೋಗೋ ಚಾಕ್ಲೇಟ್ ಬಾಡಿ ಪುನಿಂಕ್ ಮೆಲ್ಲಗೆ ಮೆಲ್ಲಗೆ ಪುರಿ ಇಲ್ಲ ನನ್ನ ಚಿಲ್ಲರಂಗಿನ ಗೊತ್ತಿದೆ ಮಾರೆ ಮತ್ತೆ ಅದೇನಮ್ಮೆ ಕೋಲ್ಡ್ ಕೊಡದೆ ಇನ್ನೇನು ಬೇಕಂತ ವೇಸ್ಟ್ ಹೋಗುತ್ತೆ ಮೆಲ್ಲಗೆ ಕೊಡ್ಕೊಂಡು ಸೈಡ್ ಏನು ನೋಡ್ಕೊಂಡು ನನಗೆ ಹೋಗಿದ್ದೆ ಏನು ನೋಡ್ಕೊಂಡು ನನಗೆ ಲೆಪ್ಪ ಇದು ಜೊತೆ ನೀನು ಊರು ಹೋಗಿ ತುತ್ತದೆ ಮೊಸರು ಪಾತ್ರ ನೀನೆ ಹೆಂಗೆ ನೋಡ್ತಿ ಹೆಂಗೆ ನೋಡಿ ಹೆಂಗೆ ಗೊತ್ತು ಬರ್ತಡೇ ಬಾಯ್ ಹೊಡಬೋತೀನಿ ಇದಾಗ ನಾನು ಒಡೆ ಓದ್ತೀನಿ ಅಂದ್ರೆ ಗೊತ್ತುಜ್ಜೆ ಹಾಂ ಏರ್ ಬನ್ನಿ ಏನು ಬನ್ನಿ ಒಳ್ಳೆಯದು ಈಗ ಕೇಕ್ ವಾಟರ್ ಮೆಲನ್ ಕಟ್ ಮಾಡ್ಬೋದು ಒಂದೇ ಕೇಕ್ ಅವೇ ಕೇಕ್ ಕೋಲ್ಡ್ ವಾಟರ್ ಮೇಲೆ ಕಟ್ ಮಾಡ್ಬೇಕು ಶೋಕ್ ಆಗ್ಬಿಡವೆ ಚೀಪ್ ಆ್ಯಂಡ್ ಬೆಸ್ಟ್ ಇಲ್ಲ ದುವಿನ ಬಡ್ಡೆದ ಕೇಕ್ ತಲೆ ದುವಿ ಸರ್ಪ್ರೈಸ್ ಲಾಯ್ಕೊಂಡದೆ ಬಡ್ಡೆ ಬಾಯ್ ಕೊಡ್ಲೆ ಲಾಯ್ಕಿಜ್ಜಾ ಲೈಕ್ ಉಂಟು ದುವಿ ದುವಿನ ಬಡ್ಡೆಗೂ ವಾಟರ್ ಮೆಲನ್ ಕೇಕ್ ಕಟ್ಟಿಂಗ್ ತಲೆ ದುವಿನ ಬಡ್ಡೆದ ಕೇಕ್ ಎಂಕಲ್ನ ಕಿಚನ್ ಅಂತೆ ಗಿರ್ದಂಡ ಮಾಡು ಮಾತ ಕಿಚನ್ದ ಫುಲ್ಲು ಕಿಚನ್ದ ಮಾಡು ಪೋದಿತ್ತನ ಅಂಚದ ಗಿರ್ದ ಅಂಚದ ಆ ವಿಡಿಯೋಡು ಯಾನ್ ಶೇರ್ ಮಲ್ದಜಿ ಬಟ್ ಯಾನ್ ಲೇಟ್ ಪೋಸ್ಟ್ ಮಲ್ಪರೆ ಬೋದು ನಿಕಲ್ಡ ಪನ್ನಿ ಮುಂಡೇರು ದೇವಸ್ಥಾನ ಬಿದಡನಿಲ್ಲ ಬಡ್ಡೆ ಬಾಯ್ ನೊಟ್ಟು ಬಡ್ಡೆ ಬಾಯ್ಗೆ ಮುಂಡೇರ್ ದೇವಸ್ಥಾನ ಪೋದು ಲೇಪೋದು ಹಣ್ಣು ಕಾಯಿಪುರ ಮಲ್ತ ಅಂಚನೆ ಇನಿ ಬಾಲ್ಯದ ಬಡ್ಡೆ 5 ವರ್ಷದ ಅಂಚದ ಅಮ್ಮಲ್ಲ ಬತ್ತಿರು ಅಂಚ ಬೊಕೇರೆಲ್ಲ ಪಂತಜ ದೇವಸ್ಥಾನ ಪೋದು ಪ್ರಸಾದ ಗೆತ್ತೊಂದು ಬೊಕ ವನಸ್ತಡೆ ಪೋದು ವನಸ್ಪುರ ಮಲ್ತ ಬತ್ತದು ಉಲ್ದೆ ಬೊಕ ಒಂಚೂರು ಪಿದೇದ ವೀಡಿಯೋ ಮಲ್ತೀನಿ ತೂಲೇದು ಶೋಕು ಡೆಕೋರೇಷನ್ ಮಲ್ದಿರಿಂದ ಅಂಚನೆ ಎನ್ನ ವ್ಲಾಗ್ ಅಂತೂ ಕೆಲವು ಮಿಸ್ ಆತನ ನಿಗಲೆಗ್ ಕೆಲವು ವೀಡಿಯೋ ಮಲ್ದಿನಲ್ಲ ಎಡಿಟ್ ಮಲ್ತದು ಪಾಡ್ದಜಿ ಅವು ಬೊಕ ಡಿಲೀಟೇ ಮಲ್ದೆ ಇಂಕ ಅದು ಫ್ರೀ ಆಯ್ಜಿ ಅಂಚ ಅದು ವೀಡಿಯೋ ಕರೆಕ್ಟ್ ಆದ ಪಾಡನಿನಕ್ ಸಾರಿ ಅಂಚ ಮುಂಡೇರ್ ದೇವಸ್ಥಾನ ಪೋದು ಪೂರ ಆದು ಬತ್ತಿ ಬೊಕ್ಕನೆ ಮೂಲ ಕೇಕ್ ಕಟ್ಟಿಂಗ್ ಮಲ್ತಿನ ದೇವಸ್ಥಾನ ಪೋನಾಗ ಕೇಕ್ ತಿಂದು ಬೊಡ್ಚಿಂದು ಅಂಚ ಅದು ಬತ್ತದ ಎಂಕಲ್ ಎಂತ ಡ್ರೆಸ್ಲ ಇತ್ತನತಲ ಆಯ್ಕದ ಬಂದು ಕೇಕ್ ಕಟ್ಟಿಂಗ್ ಮಲ್ತ ಮಕ್ಕ ಅಮ್ಮಗ್ಲ ಪೋರ್ ಇತ್ತಂದು ಅಂಚ ಅದು ಧ್ರುವಿನ ಬಡ್ಡೆದ 5 ವರ್ಷದ ಕೇಕ್ ಕಟ್ಟಿಂಗ್ ಇನಿ ಅಂಚ ಅದು ಈ ಒಂಜಿ ವಿಡಿಯೋ ಲೇಟ್ ಯಾನ್ ಪೋಸ್ಟ್ ಮಲ್ತೊಂದು ಇತ್ತಂಡಲ್ಲ ಈ ಒಂಜಿ ವಿಡಿಯೋ ಪಾಡೋಡೆ ಒಂಜಿ ಮೆಮೊರೇಬಲ್ ಪಂದ್ಯಾನ್ ಯಾನ್ ಈ ಒಂಜಿ ವಿಡಿಯೋ ನಿಗಲ್ ನಟುಕ್ ಶೇರ್ ಮಲ್ತೀನಿ ಅಂಚ ನನ್ನ ಬಾಲ್ಯದ ಬಡ್ಡೆಗೆ ಮಸ್ತ್ ಜನ ವಿಶ್ಲ ಮಲ್ದಾರ ಅದಕ್ಕೋಸ್ಕರ ಇನಿ ಯಾನ್ ನಿಗಲಿಡ ನನ್ನ ಬಾಲ್ಯದ ಬಡ್ಡೆಗೆ ವಿಶ್ ಮಲ್ತಿನಾಗಲಿ ಮಾತಿರಗ್ಲ ಸೊಲ್ ಮೇಲಕ್ಕೆ ಏನಂದ್ರೆ ಥ್ಯಾಂಕ್ ಯು ಸೋ ಮಚ್ ಬಾಲ್ಯದ ಬಡ್ಡೆಗೆ ವಿಶ್ ಮಾಡ್ತಿ ಆಶೀರ್ವಾದ ಮಲ್ತಿನಾಗಲಿಕ್ಕೆ ಅಂಚ ಅದು ಏನಾರ್ದದ ಅಲ್ಲಿ ನಿಗಲಿ ಬೇಜಾರಾತಂಡ ಕ್ಷಮೆ ಕೋರ್ಲಿ ನೆಕ್ಸ್ಟ್ ನಿಗಲಿಗೆ ಐನತ್ ವಿಡಿಯೋ ಶೇರ್ ಮಲ್ಪೆ ಅಂಚನೆ ಈ ಒಂಜಿ ವಿಡಿಯೋ ದಾನಿ ಅನ್ ಪಾಡ್ದ ಜೀವನ್ ಪಿನಂಜಿ ನಿಗಲ್ ನಟ್ಟುಗು ಯಾನು ಈ ಒಂಜಿ ವಿಡಿಯೋಡು ಪನಂದಿಜ್ಜಿ ಅಂಚ ಲಾಸ್ಟ್ ವಿಡಿಯೋ ಯಾನ್ ಪಂತೆ ಶೇರ್ ಮಲ್ಪೆ ಅಂದರೆ ಲಾಸ್ಟ್ ಬಟ್ ಶೇರ್ ಮಲ್ಪುಜಿ ಯಾನು ನೆಕ್ಸ್ಟ್ ಒಂಜಿ ವಿಡಿಯೋ ಮಲ್ಪೆ ಆಯ್ತಾನೆ ಐಟಿ ಅನ್ನಿಗಳಿಗೆ ಶೇರ್ ಮಲ್ಪೆ Happy birthday to you. Happy birthday to you. Happy birthday, Papa. Happy birthday to you. Cake cut malbara boyni. Sati cut aini. Happy birthday, happy birthday.
ಹ್ಯಾಪಿ ಬರ್ಡೇ ಪಪ್ಪ. ಏನ ಪುಟ್ಟು ಪರ್ಬ ಬಾಲ್ಯದ ಪುಟ್ಟು ಪರ್ಬದ 2 ದಿನದ ಬೊಕ್ಕ ಇತ್ತೀನಿ ಅಂಚ ಅದು ಎಂಕಲ್ ಅವೆನ್ ಯಾನ್ ಅವುಲ ಈ ಒಂಜಿ ವಿಡಿಯೋಡು ಶೇರ್ ಮಲ್ತೆ. ಅಂಚನೆ ಆನಿದ ದಿನ ಮೊಂಡೆರ್ದ ಅಪ್ಪೆನ ತೇರು ಒಯ್ಪುನ ದಿನಲ ಅಂಚ ಅದು ಮೊಂಡೆರ್ದ ತೇರ್ದ ವಿಡಿಯೋ ಮಲ್ದಿತ್ತೆ ಅವು ಡಿಲೀಟ್ ಆದ್ ಪೋತುಂಡು. ಅಂಚ ಅದು ಯಾನ್ ಈ ಒಂಜಿ ವಿಡಿಯೋಡು ಈತೊಂಜಿ ಶೇರ್ ಮಲ್ತೆ. ಇನ್ನಿತ ವಿಡಿಯೋ ನಿಗುಲು ತೂಯಿದು ಸಪೋರ್ಟ್ ಮಲ್ತಿನಾಗಲಿ ಮಾತೆರ್ಲ ಸೊಲ್ಮೆಲು ಈತ ದಿನ ವಿಡಿಯೋ ಮಲ್ಪಂದೆ ನಿಗಲು ವೇಟ್ ಮಲ್ತಿನೇಕ್ ನಿಗಲ್ಡ ಕ್ಷಮೆನ ಕೇಂದೆ. ಅಂಚನೆ ನೆಕ್ಸ್ಟ್ ಯಾನ್ ದಾಯಾಗಿ ಈತ ದಿನ ವಿಡಿಯೋ ಮಲ್ದಜಿ ಪನ್ಪಿನಂಜಿ ವಿಡಿಯೋ ನಿಗಲ್ನೊಟ್ಟಿಗೆ ಶೇರ್ ಮಲ್ಪವೆ. ಅಂಚನೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.